ಮಹಾರಾಷ್ಟ್ರದಲ್ಲ ಒಂದು ಮುಂಬೈ ಆದಾಗ ನನಗೆ ಕನ್ಫರ್ಮ್ ಗೊತ್ತಿತ್ತು. ಬಟ್ ಬರೋಬರ ಸ್ಟಾರ್ಟ್ ಆಂಡ್ ನೆಕ್ಸ್ಟ್ ಫುಡ್ಡುದಾಲ ಪ್ರಾಬ್ಲಮ್ ಇಜ್ಜಂಡ್ ಕಾಂಡೆ ಮಾರ್ನಿಂಗ್ ಕೋಟಡ್ ನಮ್ಮ ತಿಂಡಿ ತಿನ್ನ ಊರ್ದಲ್ಲಿ ಹಾಯ್ ಗೈಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೆಲ್ಲರ್ ಮಾತೆಲ್ಲ ಸೌಖ್ಯ, ನಾನಂತೂ ಮಸ್ತ್ ಸೌಖ್ಯಲ್ಲ. ಆಲ್ರೆಡಿ ತಮ್ಲೈನ್ ತೂದ್ನಿಗ್ಲೆ ಗೊತ್ತಾದಿಪ್ಪು ಯಾನಿ ನೀವು ಪ್ಲೇಸ್ಡ್ ಉಲ್ಲೆ ಪಂದು. ಎಸ್, ಯಾನ್ ಮಹಾರಾಷ್ಟ್ರ ಮುಂಬೈ ಈ ಸೈಡಿಗೆ ಬೈದೆ. ಸೊ ಸಡನ್ ಆದ ಪ್ಲ್ಯಾನ್ ಆಯ್ನಿ ಬರೋಡು ಪಂದು ಎನ್ನದೇ ಎತ್ತಿಜಂಡ್. ಸೊ ಈನಿಗೆ ಬತ್ತೆ ಎಂಚಿನ ಪಂದು ಲಾಗ್ಸ್ ಎಣ್ಮುಟ ತುಲೆ ನಿಕ್ಲಿಗೆ ಗೊತ್ತಾಪುಂಡು. ಸೊ ದಾಲ ಬೇಲೆ ಇಜ್ಜಿ ಜಸ್ಟ್ ಟ್ರಿಪ್ಗೆ ಬಂದು ಬೈದೆ, ನಿಯರ್ನೊಟ್ಟಿಗೆ ಬೈದೆ ಪಂಡ ವೈಷ್ಣವ್ಯಕ್ಕನೊಟ್ಟಿಗೆ ಬೈದೆ. ಸೊ ಆರ್ನ ಫ್ಯಾಮಿಲಿ ದೊಟ್ಟಿಗೆ ಪೋವರ್ ಇತ್ತಂಡ ಅಂಚಾದ ಎಂಕ ಸಡನ್ ಆದ ಬಲ ಅನ್ಪಂಡೇರು. ಅಂಡ ಯಾನ್ ಇಜ್ಜಿ ಅಂಬಾರ್ ಪುಜಿ ನಿಗುಲ್ ಪೋದು ಬಲ್ಲೆ ಅಗಲು ಹಸ್ಬೆಂಡ್ ಆ್ಯಂಡ್ ವೈಫ್ ಇಪ್ಪನಾಗ ಸರಿ ಆಪುಜಿ ನಿಗುಲ್ ಪೋದು ಬಲ್ಲೆ ಅನ್ಪಂಡೆ. ಇಜ್ಜಿ ಮಲ್ಲ ಇಜ್ಜಿ ಬಲ್ಲ ಲೈಫ್ ಒಂಜೇ ಟೈಮ್ ತಿರ್ಗರ ತಿಕ್ಕುನಾಗ ಟೈಮ್ ತಿರ್ಗೋಡು ಪಂದು ಫೋರ್ಸ್ ಮಲ್ತಿನೈಕ ಪೋಯೆಯಾನ. ಸೊ ನೆಕ್ಸ್ಟ್ ನಮ್ಮ ಎಂಕಲ ಲೈಫ್ ಇಡ್ಲಾತೆ ದುಂಬಾಗ ಲೆಸೋಪೇರ ಏರ್ ಲೆಸೋಪೇರ ಔಟ್ ಆಫ್ ಕರ್ನಾಟಕ ಪೋಪಿನ ಪಂಡ ಒಂಜಿ ಈಸಿ ಆತ. ಸೊ ಏರಂಡಲ್ಲ ಲೆಸೊಂ ಪೋನಕನೆ ತುಪ್ಪೋಡು ನಮ್ಮನ ಲೈಫ್ ನಮ್ಮ ದುಂಬಾಗ ಪೋಪನ ಇಜ್ಜೆ ಅಂದು ಗ್ಯಾರಂಟಿ ಇಪ್ಪುಜಿ ಅಂಚದು ಲೆಪ್ಪನಕನೆ ಎಂಕ ಖುಷಿಟಿ ಅನು ಪೋಯೆ. ಸೊ ಪೋಯ್ ಕೊಡ್ಲೆ ಎಂಕಲ್ ರೂಮ್ ಅಂತಿತ್ತ. ಸೊ ರೂಮ್ ಅಂತದು ನಮ್ಮ ಮಲ್ದಿನಿ ಅಕ್ಕಲಕೋಟ ಮಹಾರಾಷ್ಟ್ರದಲ್ಪ ರೂಮ್ ಅಲ್ತಿತ್ತ. ಸ್ವಾಮಿ ಸಮರ್ಥ ಟೆಂಪಲ್ಗೆ ಬತ್ತಿತ್ತ ಅಂಚದು ಮೂಲ ಫಸ್ಟ್ ರೂಮ್ ಅಂತದ್ದು ನಿಕ್ಲಿಗೆ ರೂಮ್ ಟೂರ್ ಮಲ್ಪಕ ಬಂದು ಸಿಂಪಲ್ ಅದು ರೂಮ್ ಟೂರ್ ಮಲ್ತಂದ್ರಲ್ಲ. ಸೊ ಮೂಲ ಬರ್ನಕ ಸಾಕು ಪಿರಿದು ಓದಿತ್ತೀನಿ ಅಂದಾಲ ಲಾಗ್ ಮಲ್ಪನ ಪೂರ ಮೂಡು ಇತ್ತಿಜಿ ಅಂಡಲ್ಲ ನಿಕ್ಲಿಗೆ ನಿಗುಲ್ ಕೇನ್ 100% ಕೇನ್ವರ್ ಲಾಗ್ದಾಯಕ್ ಮಲ್ದಿಜಾರ ಮುಂಬೈ ಮಹಾರಾಷ್ಟ್ರಂಗೆ ಮತ್ತು ಪೋದು ಬಂದು. ಸೊ ಐನಾತ್ ಕ್ಯಾಪ್ಚರ್ ಮಲ್ದೆ ಅವೇನು ಪೂರ ನಿಂಕಲ್ನೊಟ್ಟಿಗೆ ಶೇರ್ ಮಲ್ಪುವೆ. ಸೊ ಎಂಕ್ಲೆಗ್ ರೂಮುಡು ಮಾತ ಅವೈಲೇಬಲ್ ಇತ್ತಂಡು. ಸೊ ರೂಮ್ಲ ಎಡ್ಡೆ ಇತ್ತಂಡು ಸಿಂಪಲ್ ಅದು ಬಾಲ್ಕನಿ ಅವನ್ ಮತ್ತೆ ಇತ್ತಂಡು ಅಂಚನೆ ಟಿವಿ ಬಾತ್ರೂಮು ಪೂರ ಒಂದು ಪೂರ ಎಡ್ಡೆ ಇತ್ತಂಡು ತೂವರ ಪೂರ ಅಂಚನೆ ಬತ್ತಿ ಕೂಡಲೇ ನಮ್ಮ ಒಂಚೂರು ಆ ರೂಮ್ಸೊಂದು ಮಾತ ತೂದು ನೆಕ್ಸ್ಟ್ ಸ್ವಾಮಿ ಸಮರ್ಥ ಟೆಂಪಲ್ ಎದುರುಡೆ ಇಪ್ಪುನು ನಿಖಲ್ ತೂವೊಂದಿಪ್ಪು ಆ ಬೋರ್ಡ್ ಇಪ್ಪುನ ಕಡೆಟೆ ಟೆಂಪಲ್ ಇಪ್ಪುನು. ಸೊ ವಾಕಿಂಗ್ ಡಿಸ್ಟೆನ್ಸ್ ಉಂಡು ನಮಕ್ ಪೋದು ಬರ್ರೆ ಈಸಿ ಅವಡು ಬಂದು ಅಂಚನೆ ಮುಟ್ಟಡೆ ಇಪ್ಪಡು ಬಂದು ಮುಟ್ಟಡೆ ರೂಮ್ ಅಂತಿತ್ತೇರು ಅಂಚದು ಅಟೆನ್ ಇತ್ತನ ರೂಮು. ಸೊ ನಮ್ಮ ಬಾಲ್ಕನಿದಲ್ಪ ಒಂಚೂರು ವ್ಯೂಸ್ಗೆ ತೊನ್ಕ ಪಂದು ಪಿದೈ ಬತ್ತಿತ್ತ ಅಂಚದು ಕೆಲವೊಂದು ಸಾರಿ ವ್ಯೂಸ್ ಮತ್ತು ತೂದು ಬಕ್ಕ ರೂಮ್ದು ಲೈಪೋದು ಒಂತೆ ರೆಸ್ಟ್ ಮಲ್ತ. ಹಾಯ್ ಗೈಸ್, ಇತ್ತತೆ ಮಹಾರಾಷ್ಟ್ರದಲ್ಪ ಬೊಂಬೈ ಮಹಾರಾಷ್ಟ್ರದಲ್ಲ ಒಂದು ಮುಂಬೈ ಆದಾಗ ನನಗೆ ಕನ್ಫರ್ಮ್ ಗೊತ್ತಿತ್ತು. ಬಟ್ ಮಹಾರಾಷ್ಟ್ರ ದಾಂಟದ. ಸೊ ಇತ್ತ ಮೂಲ ಬೈದ ಒಂಜಿ ಟೆಂಪಲ್ ಉಂಡು ಮೂಲ ಫೇಮಸ್ ಮೆಂಕೂವರ ಬೈದ ಒಂಜಿ ಕಾಲ್ಡೆ ಕುಲ್ಲುದ ಒಂಜಿ 4 ಮುಕ್ಕಾಲುದು. ಸೊ ಆಯ್ತು ವೀಡಿಯೋಸ್ ಪೂರ ದಾಲ ಮಲ್ದಿಜ್ಜಾನ ಪಂಡ ಪುಲೆ ಕಂಡೆಲ್ಲ ಹಕ್ಕಿನಿ ಸೀದಾ ಬರ್ತೀನಿ ಮುಲ್ಪನೆ ಲಾಗ್ ಮಾಡ್ಬೇಕ ಡೈರೆಕ್ಟಾಗಿ ಬಂದು ಕಾರ್ದ ಮತ್ತು ಲಾಗ್ ಮಲ್ಪರೆ ಪೋಯಿಚ್ಚಿ. ಸೊ ಇಂಕ ಒಂದು ಸೊಪ್ಪಂತು ದಾಲ ಎಣ್ಣೊಡ್ಚಿ ಅಯ್ಯೋ ದೇವರೇ ಅವಸ್ಥೆ ತುಂಬ ಸಾಕು ಪಿರಿದ್ಕೊಂಡು ಕಾರ್ಡ್ ಬರ್ತದೆ. ಸೊ ಇತ್ತ ಟೆಂಪಲ್ ಪೋಡು ಮುಲ್ತ ವ್ಯೂಸ್ ತುಲೆ ಇಂಚುಂಡು ಬಂದು ಮೂಲ್ ಪೂರ ಹಿಂದಿಡು ಪೂರ ಬರಿತೀನಿ. ಕನ್ನಡ ನೋ ಇಂಗ್ಲೀಷ್ಲಿ ಇಜ್ಜಿ ಕನ್ನಡಲ್ಲಿ ಇಜ್ಜಿ ನೆಟೆ ಫುಲ್ ಹಿಂದಿ ಟೋಟಲಿ ಡಿಫ್ರೆಂಟ್. ಎಂಕಲ್ನ ಊರಿ ಬೆಸ್ಟ್ ಕಾಣಲ್ಲಿ ಅಂಚ ಎಂಕ ಇದು ಬತ್ತಿ ಬೊಕ್ಕ ಫೀಲ್ ಆಗ್ತೀನಿ. ಎಂಕಲ್ ಏರಿಯಾದ ಕ್ಲೀನ್ ಇಜ್ಜಿ ಮೇಂಟೆನೆನ್ಸ್ ಇಜ್ಜಿ ಅಂಚ ಸೊ ಕೂಡ ಒಂದಿನ ತಿರುಗ್ತಿರೆ ಬರ್ತೀನಿ ತಿರ್ಕುಡು ಎಂಜಾಯ್ ಮಾಡ್ಕೊಡು. ಸೊ ಇಂಚಿನ ಪ್ಲೇಸ್ ಕೂಡ ತಿಕ್ಕುನ ರ್ಯಾರು. ಸೊ
ಸೊ ತೂಗೋಡು ಎಂಜಾಯ್. ನೆಕ್ಸ್ಟು ನಮ್ಮ ಬತ್ತದು ಇಲ್ಲಡು ಫ್ರೆಶ್ ಅಪ್ ಆದು ಮೀದು ಕೂಡ ಅವೇ ಡ್ರೆಸ್ಸನ್ನು ವ್ಯಾರ್ ಮಲ್ತದೆ ಪಂಡ ಯಾನು ಪೋನಾಗನೇ ಜಾಸ್ತಿ ಡ್ರೆಸ್ಸಸ್ ಮಾತ ಕೊನೋದಿತ್ತೀಜಿ ಪೋದು ಮೀ ಕೂಡಲೇ ನೆಕ್ಸ್ಟ್ ಟೆಂಪಲ್ಗೆ ಪೋಡೊಂದು ಇತ್ತಂಡು ಅಂಚಾದು ಪಟ ಪಟ ರೆಡಿ ಹಾಕಪ್ಪಂದ ರೆಡಿ ಒಂದಿತ್ತನೆಟೆ. ಸೊ ಹ್ಯಾರ್ಸ್ ಪೂರ ತೂಗೊಂದಿಪ್ಪು ನಿಗ್ಲೆಗ ಹ್ಯಾರ್ಸ್ ಕಟ್ರನೇ ಒಂದಿತ್ತೀಜ ಆ ನಮ್ಮನೆ ಹ್ಯಾರ್ಸ್ ಕಾರಡ್ ಬತ್ತದು ಪೂರ ಹಾಳದು ಬೋದಿತ್ತು ನನ್ನ ಹ್ಯಾರ್ ಮತ. ನೆಕ್ಸ್ಟ್ ನಮ್ಮ ಪೋಯಿನ ಸ್ವಾಮಿ ಸಮರ್ಥ ಪಂಡತ ಸ್ವಾಮಿನ ದೇವಸ್ಥಾನಗ ಬೋದಿತ್ತ. ಸೊ ತೂವರೆಲ್ಲ ಮಸ್ತ್ ಎಡ್ಡೆ ಇತ್ತನ ಅಂಚನೆ ಮಸ್ತ್ ಜನ ನೆಟ್ಟೆ ನಮ್ಮ ನಕಲು ಜಾಸ್ತಿ ಉಳ್ಳೇರು ಈ ಟೆಂಪಲ್ಗೆ ಅಂಚನೆ ವೈಷ್ಣವಕ್ಕಲ್ಲ ಮಸ್ತ್ ನಂಬುವೇರು ಈ ಟೆಂಪಲನ್ನು. ಅಂಚದು ನಮ್ಮ ಇಡೆ ಬರ್ತಿದ್ದ ಆರು ಎನಿ ಟೈಮ್ ಕಾರ್ಡ್ ಆವಡು ಇಟ್ಲಾವಡು ಆರ್ನ ಟ್ಯಾಟೋ ಅವು ಪೂರ ಪಾಡ್ಪ ಒಂದೇರು. ಸೊ ಆರು ಜಾಸ್ತಿ ಈ ಟೆಂಪಲ್ಗೆ ಪೂರ ಬರೋಂದಿಪ್ಪುವೇರು ಅಂಚನೆ ಜಾಸ್ತಿ ನಂಬುವೇರು. ಅಂಚದು ಯಾನ್ ಫಸ್ಟ್ ಟೈಮ್ ಬರ್ಪುನ ಈ ಟೆಂಪಲ್ಗೆ ಆರಣ್ಣ ಮಸ್ತ್ ಸರಿ ಬೋಯ್ದೇರು ಯಾನು ಫಸ್ಟ್ ಟೈಮ್ ಬರ್ತೀನಿ. ಅಂಚದು ಮೂಳ್ ಬತ್ತಿ ಕೂಡಲೇ ಪೇಡ ಒಂದು ಪೂರ ಮಸ್ತ್ ಇಷ್ಟ ದೇವರಿಗೆ ಮಾತ. ಅಂಚದು ಮುಲ್ಪ ಪೇಡ ಸ್ವೀಟ್ ಮಾತ ಗೆತ್ತೊಂದು ದೇವರಿಗೆ ಅರ್ಪಣೆ ಮಲ್ಪುವೆರು. ಸೊ ಅಂಚದು ಎಂಕ್ ಎಪ್ಪಲ ವೈಷ್ಣವಕ್ಕ ಪನೊಂದಿಪ್ಪುವೆರು ಅಂಚನೆ ಕಾರಡು ಪೂರ ಬರ್ನಾಗ ಜಾಸ್ತಿ ಭಕ್ತಿ ಗೀತೆ ಪೂರ ಸ್ವಾಮಿ ಸಮರ್ಥ ಒಂದೇ ತಾನೇ ಪಾಡ್ದಿಪ್ಪುವೆರು. ಸೊ ಎನ್ನ ಲಾಕ್ ತೋಪುನ ಮಸ್ತ್ ಜನ ಮುಂಬೈ ಪುಣೆ ಮುಲ್ಪದಕಲೆ ಇಪ್ಪುನ ಎರೆಗಂಡಲ ಈ ಟೆಂಪಲ್ ಗೊತ್ತಿತ್ತಂಡ ಕಮೆಂಟ್ ಬಾಕ್ಸ್ಡ್ ಕಮೆಂಟ್ ಮಲ್ಪುಲೆ ನಿಗಲು ಈ ಟೆಂಪಲ್ಗೆ ಪೋತಾರ ಅಂಚನೆ ವಿಸಿಟ್ ಮಲ್ದಾರ ಪಂದ್ ಕಮೆಂಟ್ ಮಲ್ಪುಲೆ. ಅಂಚನೆ ನೆಕ್ಸ್ಟ್ ನೆಟೆ ತೂವೋಲಿ ಸ್ವಾಮಿ ಸಮರ್ಥ ಪಂಡ ಒಂದು ಮೇರೆ ಅಂಚದು ಮುಲ್ಪ ಮತ್ತು ಫೊಟೋಸ್ ಮತ್ತು ಗೆಪ್ಪರಿಗೆ ಎಡ್ಡೆ ಎಡ್ಡೆ ಪ್ಲೇಸ್ ಮತ್ತು ಉಂಡು ನೆಟ್ಟೆ. ಅಂಚದು ನಮ್ಮ ನೈಟ್ ಟೈಮ್ ಹೊರ ವಿಸಿಟ್ ಮಲ್ಪುಗ ಬತ್ತಿ ಕೂಡಲೇ ಅಂದು ಪೋದಿತ್ತ. ನೆಕ್ಸ್ಟ್ ಅಲ್ಪ ಅಕ್ಕ ಪೂ ಮಾತ ಕನದಿತ್ತೇರು ಅಂಚದು ಕಾಂಡೆ ಕೂಡ ಪೂಜೆ ಮಲ್ಪಾರಿತ್ತಂಡು. ಸೊ ಎಂಕ್ ಅಟೆ ಪೋಯ್ ಬೊಕ್ಕ ಹೆಲ್ತ್ ಇಶ್ಯೂಸ್ ಆದಿತ್ತಂಡು ದಾಲ ಹುಷಾರೇ ಇತ್ತಿಜ್ ಎಂಕ್. ಸೊ ಪೋಯ್ನನೆ ದಿನ ಮಸ್ತ್ ಪಂಡ ಒಂಜಿ ಕಾಂಡೆರ್ದು ಕುಲ್ಗಿನ ಕಾರ್ಡ್ ಲಂಚ್ ಬ್ರೇಕ್ ಅಂಚನೆ ಡಿನ್ನರ್ ಬ್ರೇಕ್ ಬುಂಡ ಬೊಕ್ಕ ಮಾರ್ನಿಂಗ್ ಬ್ರೇಕ್ಫಾಸ್ಟ್ ಬ್ರೇಕ್ ಬುಂಡ ಬೊಕ್ಕ ನಮಕ್ ಎನಿ ಟೈಮ್ ಕಾರ್ಡೇ ಜರ್ನಿ ಇತ್ತಂಡತ. ಅಂಚದು ಎಂಕ್ ಸಡನ್ ಹೆಲ್ತ್ ಇಶ್ಯೂಸ್ ಆಂಡ್ ಮೂಲ್ ಬತ್ತಿ ಕೂಡಲೇ ಅಡೆಮುಟ್ಟ ದಾಲ ಆದಿತ್ತೀಜಿ ಅಂಡ್ ಕಾರ್ಡ್ ಬನ್ನಂಕ ವಾಮಿಟ್ ಪೂರ ದಾಲ ಒಂದಿತ್ತೀಜಿ ಮುಲೇಪ ಬತ್ತೆನ ಐಡ್ದು ಬೊಕ್ಕ ಎಂಕ್ ಸಡನ್ ಅದು ಹುಷಾರ್ ತತ್ತಂಡು ಮೂಲು ಮಹಾರಾಷ್ಟ್ರಡ್ ಪಾವ್ ಭಾಜಿ ಪಂದೆಂಕಲ್ ಬೈಯದ ಟೈಮ್ಗೆ ತಿಂಡ. ಸೊ ಅವು ತಿಂದು ಎಂಕ್ ಸಡನ್ ಹೆಲ್ತ್ ಅಪ್ಸೆಟ್ ಆಂಡ್ ಬೊಕ್ಕ ಮುಲ್ಪದ ಫುಡ್ ಮಾತ ಬೇತೆ ಅಂಚೆನೆ ಕ್ಲೀನ್ನೆಸ್ ಇಜ್ಜಿ ಅವೇನು ಪೂರ ತೂದು ಎಂಕ್ ದಾಲ ತಿನ್ಪುನು ಬುರ್ಚಿಂದ ಅಂಡ್ ಟೆಂಪಲ್ ಪೂರ ಎಡ್ಡೆ ಉಂಡು. ಬಟ್ ಟೆಂಪಲ್ ದಲ್ಪ ಇಪ್ಪುನ ವಾತಾವರಣ ವೆದರ್ ಅಂಚನೆ ಮೂಲ್ ಪ್ಲೇಸ್ ಪರ ಆತ ಎಡ್ಡೆ ಇಜ್ಜಿ. ಸೊ ಅವೇನು ತೂದು ಎಂಕ್ಲೆಗ್ಲ ಹೊರ ಅನ್ಸದು ಮುಲ್ಪ ಬಂತ ಡೇವೇರ್ ಪೂರ ಎಂಚ ಇಪ್ಪುವೆರ ಪನೊಂದು ಸ್ವಲ್ಪ ಅಲ್ಪದಾಗಲ ಲೋಕಲ್ ಅಂಚನೆ ಇಪ್ಪುನ ಅಗಲೆಗ ಅಂಚೆ ಇತ್ತದೇ ಗೊತ್ತಿಪ್ಪುನ ನಮ್ಮ ಅವೇನು ಜಡ್ಜ್ ಮಲ್ಪರೆ ಸಾಧ್ಯ ಇಜ್ಜಿ ಅಗುಲು ಎಂಚ ಅಗಲ ಜೀವನ ಶೈಲಿನ ಮಲ್ತೊಂದು ಬೈದೇರ ಅಂಚನೆ ದುಮ್ ಪೋಂದಿಪ್ಪುನ ಅಗಲ ಫ್ಯೂಚರ್ಲ. ಸೊ ನಮ್ಮನಂಚಿ ಪೂರ ಕ್ಲೀನ್ ನಮ್ಮ ಎನ್ನುವ ನಮ್ಮನಂಚಿ ಪೂರ ನಮ್ಮನೆ ಗಲೀಜು ನಮ್ಮನೆ ಎಡ್ಡೆಜ್ಜಿ ನಮಕ್ ನನಾತ್ ಕ್ಲೀನ್ ಬೋರ್ಡು ಬಂದು ಈ ಎಂಚಿದಾಗಲ್ನ ಪೂರ ಪರಿಸ್ಥಿತಿ ತುಂಡ ನಮ್ಮನಂಚೆ ನೇ ಬೆಸ್ಟ್ ಅನ್ಸುಂಡು ಎಂಕ್ ಕೆಲವರ. ಸೊ ಅಂಚದು ನಮ್ಮ ನೆಕ್ಸ್ಟ್ ಟೆಂಪಲ್ಗೆ ಪೂರ ಒಂಚೂರು ಜಾತ್ರೆದ ಟೈಪ್ ಪೂರ ಇತ್ತಂಡೈತೆ ಸುತ್ತುದು ಮಾತ ದಾಲಗೆತ್ತೊಂದು ಜಸ್ಟ್ ತೂವರ ಅಂದ ಪೋದಿತ್ತ. ತೂವರ ಅಂದ್ ಪೋದು ನೆಕ್ಸ್ಟ್ ಪಾವ್ ಭಾಜಿ ಮಿಸಲ್ ಪಾವ್ ವಡ ಅಂತ ಅಂದು ಇತ್ತಂಡು ಅವೇನು ತಿನ್ರಿಗಂದು ಪೋಯಿನ. ಸೊ ಮೂಳ್ ಮಿಸಲ್ ಪಾವ್ ತಿಂದೆ ಎಂಕ್ ಸಡನ್ ಹೆಲ್ತ್ ಇಶ್ಯೂಸ್ ಆಯಿನ. ಸೊ ಯಾನ್ ಜಾಸ್ತಿ ಮಸಾಲಾಸ್ ಪೂರ ಇತ್ತ ನೈಟ್ ಅವೇನು ಜಾಸ್ತಿ ಅನ್ ತಿನ್ರ ಪೋಯ್ಜಿ ಎಂಕ್ ಇಷ್ಟ ಇಜ್ಜಿದೆ ಪಂಡ ಖಾರ ಪಂಡ ಖಾರ ಮಂತಿತ್ತಿರು ಬಾಯಿಗೆ ದೀಯರ ಒಂದಿತ್ತಿಜಿ ಆ ನಮನೆ ಖಾರ ಮಂತಿತ್ತೇರು. ಅಂಚದು ಯಾನ್ ತಿಂತಿಜ್ಜಿ ಜಸ್ಟ್ ಮುರ್ಕದೆ ತಿನ್ನೊಂದಿತ್ತೆ ಆತೆ. ಬಟ್ ಬೊಕ್ಕ ತೂಪೆ ಆತ ತಿನ್ಯನೇ ಎಂಕ್ ಸಡನ್ ಹೆಲ್ತ್ ಇಶ್ಯೂಸ್ ಆಯಿನಿ. ಸೊ ನೆಕ್ಸ್ಟ್ ರೂಮಿಗೆ ಪೋಯ ನಮ್ಮ ನನ್ನ ಎನರ್ಜಿ ಡೌನ್ ಸಾಕಂಡು ಕೂಡ ಚೂರು ಪವರ್ ಇಕ್ಕಂಡು ಮೂಲೆ ಟೆಂಪಲ್ ಹೋದ್ ಬರ್ತೀನಿ. ಸೊ ಮನಸ್ಸು ಮನ್ಪ ಪೋರಂಗ್ಲು ಮೂಲೆ ಟೆಂಪಲ್ ಡೇ ಮುಟ್ಟನೆ ಒಂದು 2 ಹೆಜ್ಜೆದಿಂದ ತಿರ್ತು. ಸೊ ಬೊಕ್ಕೊಂದು ಮನಸ್ಸು ಮನ್ಪ ಬರೋಡು ಸದ್ಯಗೆ ಸಾಕಂಡು ಮಂಡು ಪುರ ಶುರ್ತು ನನ್ಪಂಡು ಇಡೀ ದಿನ ಜರ್ನಿ ಆತ ಕುಂತು ಸಾಕಂಡು ರೆಸ್ಟ್ ಮಂತ್ ಮುಟ್ಟ ಸಾಕಾತು. ಲಾಸ್ಟ್ ಒಂದು ಸರಿ ಮನಸ್ಸು ಮನ್ಪರ ಪೋರಂಡು ಬೊಕ್ಕ ಅಂಡಿ ತಟ್ಟಿ ಮುಕ್ಕಿಂಡು. ಸೊ ನಾನು ಎಲ್ಲದಾದ ತೋಡು ನೆಕ್ಸ್ಟ್ ಎಲ್ಲ ಕಂಟಿನ್ಯೂ ಮಲ್ಪಲ್ಲ ಅವನ ಮನಸ್ಸು ಮನ್ಪರ ಪೋಂಡ ಅಲ್ಪ ಕಂಟಿನ್ಯೂ ಮಲ್ಪೆ ಇಜ್ಜಿಂದಂಡು ಎಲ್ಲ ಕಂಟಿನ್ಯೂ ಮಲ್ಪೆ. ಹಾಯ್ ಗೈಸ್, ಗುಡ್ ಮಾರ್ನಿಂಗ್.
ಹಾಯ್ ಗೈಸ್, ಗುಡ್ ಮಾರ್ನಿಂಗ್. ಓಡೆ ನೈಟ್ ಪೂರ ಹೆಲ್ತ್ ಇಶ್ಯೂಸ್ ಇತ್ತಲ್ಲ, ಲಾಕ್ಸ್ ಕಂಟಿನ್ಯೂ ಅಂತರಿಗೆ ಆಯ್ಜಿ ಎಂಕು ವಾಮಿಟ್ ಇತ್ತು ಜೋರು ಪಂಡ ಕಾರಣ ಬತ್ತಿನಂತ ಲಾಂಗ್ ಜರ್ನಿ. ಸೊ ಅಂಚದು ಇಟ್ನತೆ ಇತ್ತು ದೂರ ಬೋಯ್ತಿಜ್ಜಿ ಕಾರಡು ಪೂರ ಅಂಚದು ಫುಲ್ ಹೆಲ್ತ್ ಇಶ್ಯೂಸ್ ಅದು ವಾಮಿಟ್ ಆದ್ರೆ 2-3 ಸಾರಿ. ಟೆಂಪಲ್ ಪೋದಿತ್ತು, ಟೆಂಪಲ್ಡೆಲ್ಲ ತಡ್ತೊಂಡ್ರು ಅವಂದೆ ಟೆಂಪಲ್ಡ್ ಪೂರ ವಾಮಿಟ್ ಮಾಡ್ತದೆ. ಓಡದ ಅವಸ್ಥೆಗೆ ಎರೇಗ್ಲ ಬತ್ತಿಚ್ಚಿ ಬೊಕ್ಕ ಬತ್ತದ ಮೀದು ಜೆತೊನ್ನ ಎತ್ತೇನೆಲ್ಲ ಹಾಕ್ಕೊಂಡು 6 o'clock ಆತುಂಡು. ಬೊಕ್ಕ ಜೈದ್ನಾಲೆ ನಿತ್ತೆಲ್ಲ ಹಾಕ್ಕೊಂಡಿಪ್ಪುನ. ಸೊ ದಾದ ಮಲ್ಪುಂಡು ಅವು ಕೋಡೆ 2 ಸಾರಿ ವಾಮಿಟ್ ಆದು ನೈಟ್ ಫುಲ್ ಜ್ವರ ಇತ್ತೊಂಚೂರು ಲೈಟ್ ಉಂಡು ಜ್ವರ ಕಮ್ಮಿ ಆಂಡ ಈತ್ ದೂರ ಬತ್ತದ ಅಭ್ಯಾಸ ಇಜ್ಜದ. ಎರಡಲೆಸೋ ಬರ್ನಗನೇ ಇಂಚಿನ ಪ್ಲೇಸನ್ನು ಪೂರ ಎಂಜಾಯ್ ಮಲ್ಪೊಡು. ಬೊಕ್ಕ ನಮ್ಮನ ಲೈಫ್ ನಮ್ಮ ಬರ್ಪನ ದುಂಬಕ್ ಮತ್ತು ಎರಡಲೆ ಸೋಪೆರ ಪನ್ಪುನ ನಂಬಿಕೆ ಇಂಕಿಜ್ಜಿ ಅಂಚದು ಲೆಸರ್ನಾಗ ಜಸ್ಟ್ ಏರ್ ಲೆಪ್ಪುವೆರಿ ಆನ್ ಬರ್ಪುನೈಟ್ ಇತ್ತಿಜ್ಜಿ ಆಂಡಲ ಅಕ್ಕ ಬಲ ಬಲ ಪೋದು ಬರ್ಕ ಪಂಡೇರ ಅಂಚ ಬತ್ತೀನಿ. ಸೊ ಮೂಲು ನೈಟ್ ಫುಲ್ ಸಿಟ್ಟಿಂಗ್ಡೆ ಬತ್ತಿನತ್ತ ಬ್ಯಾಕ್ ಪೇಯ್ನ್ ಇತ್ತಂಡ ಕುಲ್ಲುದು ಅಂಚನೆ ನಾವು ಮೇಕೈ ಪೂರ ಬೇನೆ ಅದು ಜ್ವರ ಪೂರ ಬರ ಸ್ಟಾರ್ಟ್ ಆಂಡ್. ನೆಕ್ಸ್ಟ್ ಫುಡ್ಡುದಾಲ ಪ್ರಾಬ್ಲಮ್ ಇಜ್ಜಾಂಡ್ ಕಾಂಡೆ ಮಾರ್ನಿಂಗ್ ಕೋಟಡ್ ನಮ್ಮ ತಿಂಡಿ ತಿನ್ನ ಊರ್ದನೆ ತಿಂಡಿ ಶೋಕಿತ್ತಂಡ. ನೆಕ್ಸ್ಟ್ ಮಧ್ಯಾಹ್ನ ಬಿಜಾಪುರಡ ಒನಸ್ ಮಲ್ತೀನಿ ನಮ್ಮ ಅಲ್ತಲ ದಾಲೆಜ್ಜಿ ನಾನು ಲಾಯ್ಕ್ ಮಲ್ತು ಮೊಸರು ಪೂರ ಪಾಡ್ದು ಒನಸ್ ಮಲ್ತೆ. ನೆಕ್ಸ್ಟ್ ಇಡೆಗ್ ನೈಟ್ ಬಂದಾಗ 2 ಸಾರಿ ವಾಮಿಟ್ ಪಂಡ ಅವು ಬೈಯಡ್ ಪಾವು ಬಜ್ಜಿ ತಿನ್ನಿ ಮುಂಡು ಅವು ಎಂಕೊಂಥರ ಮುಲ್ಪದ ಸ್ಟ್ರೀಟ್ ಪೂರ ತೂದೆ ಎಂಕ್ ತಾ ತಿನ್ಪುನು ಕೂಡ ತಿನ್ನೋಡ ಒರ್ಚ ಬಂದು ತಿನ್ನಾಯನ ಮೈಂಡ್ ಸೆಟ್ ಒಂದು ಅಂಚ ತಿಂದು ಬೊಕ್ಕ ಮುಲು ನೈಟ್ ಮಸಾಲ ಪೂರ ಏನು ಜಾಸ್ತಿ ತಿಂತಿಜ್ಜಿದಲ್ಲ ಎಂಕ್ ಇಷ್ಟ ಇಜ್ಜಿ ಖಾರ ಆದಿತ್ತಂಡ ಎಡ್ಡೆತ್ತನ್ ಬಟ್ ಖಾರ ಆದಿತ್ತನ ಅಂಚದು ಯಾನು ತಿನ್ರ ಪೋಯ್ಚಿ ಮಸಾಲದ ಜಾಸ್ತಿ ತಿನ್ಕೊಂಡ್ಬಿಡ್ತಿಂಡು. ಜಸ್ಟ್ ಇಂಚ ಮುರ್ಕದ್ ಇಂಚ ಬಾಯಿಗೆ ದೀತಿನ ಆತೆ ಬೊಕ್ಕ ಐತ ಮಿತ್ತೊಂಜಿ ಚಾಪರಿಯ ಅವು ಆಯ್ಜಿ ಬೊಕ್ಕ ಕಕ್ಕದನೇ ವರ ಕಕ್ಕಿಯ ಬೊಕ್ಕ ಟೆಂಪಲ್ ಪೋಯ ನಮ್ಮ ಕಕ್ಕದ ಫ್ರೆಶ್ ಅಪ್ ಆದ ಟೆಂಪಲ್ ಪೋಯ ಮನಸ್ ಮಲ್ತು ಬರ್ಕ ಬಂದ. ಸೊ ಅಲ್ಪ ಬೊಪ್ಪೆ ಫುಲ್ಲು ಟೆಂಪಲ್ದ ಎದುರುಡೆ ಫುಲ್ ವಾಮಿಟ್ ಮಾಡ್ದೆ ಎಂಕ್ ದಾದ ಬನ್ಪುನು ಟೆಂಪಲ್ದ ಸೈಡ್ ಇರ್ಬೋದು ವಾಮಿಟ್ ಮಾಡ್ದೆ ಒಂಥರ ಎಂಕ್ ದಾದ ಅನ್ಪು. ಸೊ ಇತ್ತ ಅಕ್ಕ ಟೆಂಪಲ್ ಪೋತೇರ ಯಾನ್ ಜೆಟ್ಟಿತ್ತ ಅಂಚದಾರ್ ಬೇಗ ಮೀದು ಮೂಲೆ ವಾಕಿಂಗ್ ಡಿಸ್ಟೆನ್ಸ್ ಉಂಡು ಟೆಂಪಲ್ ಅಂಚದ ಅಡೆ ಪೋತೇರ. ಇತ್ತ ಆರು ಬರೋಡು ಫ್ರೆಶ್ ಅಪ್ ಆವಡು ಪೊಕ್ಕಡೆ ಅಕ್ಲೆಗ್ಲ ಲೇಟ್ ಆಪುನದ ಅಂಚದು ಏನಾರ್ದು ಬರ್ಪುನ ಅಪರೂಪ ಗೊತ್ತಿರ್ತಾರೆ ಅಂಚ ಇಂಚ ಹೆಲ್ತ್ ಇಶ್ಯೂಸ್ ಎಂಕ್ ಬೇಜಾರಂಡು. ನೆಕ್ಸ್ಟ್ ಅಕ್ಲೆಗ್ಲ ಮೂಡ್ ಆಫ್ ಪೊಕ್ಕಡೆ ನಲ್ಲೆ ಸಪತ್ತದು ಎಂಕ್ ಹುಷಾರಿಜ್ಜಿ ಪಂಡ ಅಕ್ಲೆಗ್ಲ ಒಡೆಗ್ಲ ಪೋರೆ ಮನಸ್ಸಾಪುಜಿ ಅಂಚದು ಒಂತೇನೆ ಅಂತ ಸ್ಟ್ರಾಂಗ್ ಇಪ್ಪೊಡು ಬಂದುಲ್ಲ ಅಂಚ ಏನಂಡಲ ಆಂಡ ಟ್ಯಾಬ್ಲೆಟ್ ಮಸಕ್ಕೆ ತೊನೋಡು ಬಂದುಲ್ಲ. ಸೊ ತೂಕ ಗೈಸ್ ಯಾನ್ ಫ್ರೆಶ್ ಅಪ್ ಆದ್ನೆ ಅನ್ನಿಕ್ಲೆ ಬುಕ್ಕ ಸಿಕ್ಕುವ. ಟಾಟಾ ಬೈ ಬೈ. ನೆಕ್ಸ್ಟ್ ಇಂಕ್ ಲಾಗ್ ಮಲ್ಪರೆ ಟೈಮೇ ಆಯ್ಚಿ ಅಂಚದು ಈ ವ್ಲಾಗ್ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲ. ನೆಕ್ಸ್ಟ್ ಇಂಕ್ ಲೋಡೆ ಪೋಯ ಮುಂಬೈಡ್ ಓ ಪ್ಲೇಸ್ಗೆ ಪೋಯ ಪಂದ್ ಗೆಸ್ ಮಲ್ಪಲೆ ಅಂಚನೆ ಈ ವ್ಲಾಗ್ ಇಷ್ಟ ಆದಿತ್ತಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಲೈಕ್ ಕೊರ್ಪುನ ಮಾತ ಪೋರ್ಚಿ ಬಣ್ಣೊಂದು. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ನೆಕ್ಸ್ಟ್ ವೀಡಿಯೋ ಸಿಕ್ಕುವ.